ದಾದ ಮಕ್ಕರ ಬೊಲ್ಲ ದೇಕ ಪೋದು ಬತ್ತಿ ಅಕ್ಕ ಗ್ರೋಸರಿ ಪೂರ ಕಂತಿ ಬೊಕ್ಕ ದೇಯ್ದು ಗ್ರೋಸರಿ ಪೂರ ಕಂತಿ ಬೊಕ್ಕ ದೇಯ್ದು ಜ ಪೂರ ಮೂಲೆ ಉಂಡು ಬೆಳ್ಳುಳ್ಳಿ ತರಕಾರಿ ಪೂರ ದೆತ್ತಿ ಅಂಚನೆ ನೀರುಳ್ಳಿ ಚೋಲ್ದು ನೀರುಳ್ಳಿದ ಆಮೇಲ್ದ ಕಜಾವು ಚೋಲಿ ಉಂಡು ಅವೆಂದೆತ್ತದ ಅಂಚನೆ ಬೊಳ್ಳೊಲಿನ ಬೊಳ್ಳೊಲಿದ ಕಜಾವು ದೆತ್ತದು ಎಸಾಳು ಬಿಡ್ಪದು ಪೂರ ದೀಯೆ ಸಾಮಾನು ಪೂರ ನನ ಸಟ್ ಮನ್ಪೊಡು ದೇಜ್ಜು ಅವು ಅಂಚನೆ ಉಂಡು ಒಂಜನೆ ಮುಟ್ಟುನ ಬೊರ್ಚಿ ಪನ್ಪುನ ಉದ್ದೇಶಡು ಬೊಕ್ಕ ದಾದ ಪಂಡ ಬತ್ತಿ ಕೂಡ್ಲೆಂಕ್ ಎಡಿಟ್ ಆಯಿತ್ತು ಒಂಜಿ ಚೂರ್ಲ ದಾಲ ಎಡಿಟೇ ಆದಿಜ್ಜಾಂಡ್ ರೆಸಿಪಿ ಚಾನಲ್ಗ್ಲ ವ್ಲಾಗ್ದಲ್ಲ ಅಂಚ ರಡ್ಲ ಎಡಿಟ್ ಮಂತೆ ಅಂಚ ಒನಸ್ ಮನ್ಪುನಾಗ ನಿನಿ ಗಂಟೆ ಮೂಜಿ ಅಟಿಲ್ ದಾಲ ಮನ್ಪೆರಿ ಜನ ಕೋಡದ ಕೋರಿದ ಕಜಿಪು ಇತ್ತುಂಡು ನುಪ್ಪುಲ ಇತ್ತುಂಡು ಬೊಕ್ಕ ಒಂಚೂರು ಉಂದು ಇತ್ತೆ ನುಪ್ಪು ಮಲ್ತೊಂದುಲ್ಲೆ ರಾತ್ರೆಗೆ ಇತ್ತೆ ನುಪ್ಪು ಮಲ್ತೊಂದುಲ್ಲೆ ಅಂಚ ನುಪ್ಪುಲ ಇತ್ತುಂಡು ರಾತ್ರಿಗೆ ಇತ್ತೆ ನಾನು ಪಾಲಕ್ ಸೊಪ್ಪು ಕಂಡೆ ಸೊಪ್ಪು ಬೊಕ್ಕ ಪುದೀನ ಉಂಡು ಪುದೀನ ಹಾಳ ಫ್ರಿಜ್ ಹಾಳ ಪಿದೆ ಇದು ಇದಿತ್ತೆ ಪುದೀನದ ಚಟ್ನಿ ಒಂಜಿ ಕಡೆಯೋಡು ಪುದೀನ ಚಟ್ನಿ ಗೊತ್ತಿತ್ತು ಮಾತ್ರ ನಮ್ಮ ಹೋಟೆಲ್ ಫೇಮಸ್ ಅಂತ ಚಟ್ನಿ ಗಂಜಿಲ ಪುದೀನ ಚಟ್ನಿ ಅಂತ ಕೇಂದು ಕೇಂದು ತಿಂತೀವಿ ಅದೇ ಪುದೀನ ಚಟ್ನಿ ಫೇಮಸ್ ಅತೆ ಯಜಮಾನ್ ರೌಲು ಒಂದಕ್ಕೆ ಹೋಗ್ತೀರಿ ಸಿಂಬನ್ ಕೊನೋತೀರಿ ಸಿಂಬನ್ ಬೈಯದೇಕು ಅಂತೀರಿ ಅಂಚೆ ಎಡಿಟ್ ಅದು ಅಪ್ಲೋಡ್ ಪೂರ ಆದಾಂಡು ಐದು ಬೊಕ್ಕ ಚಾ ಒಂಜಿ ಪರ್ದು ನುಪ್ಪು ಒಂಜಿ ಇತ್ತೆ ನಾನು ಸಾಮಾನು ಸಟ್ ಮಲ್ಪೊಡು ಅಡಿಪೇರು ಉಂಡು ಯಾನಿನಿ ಫುಲ್ಲು ಒಂಜಿ ಪದ್ರಾಡರೆಗ್ ಪೋತೆ ರೂಮಿಗೆ ಎಡಿಟಿಗೆ ಮೂಜರೆ ಆತ್ರಿ ಅನ್ಪಿದ ಇವನ್ನಾಗ ಆಯ್ತು ಅರ್ದು ಮೂಜಿ ಗಂಟೆಗೆ ನಡುಟು ಬತ್ತ ಒನಸ್ ಮಂತ್ ಪೋಯೆ ರೆಸಿಪಿ ಚಾನಲ್ದ ಅರ್ಧ ಇದು ಬತ್ತಿತ್ತೆ ಅಂಚ ಹೋ ನನ್ನ ಪೂರ ಬೇಲೆ ಅವಡು ಓಕೆ ತುಕ ಈ ವ್ಲಾಗ್ ಎಂಚ ಪೂರ ಪೋಪುಂಡು ಬಂದು ಇತ್ತೆ ಕೋರೆಡ್ ಪೂರ ಮಸ್ತ್ ನೀರಿತ್ತದ ಮಸ್ತ್ ಜನ ಲಾಗೆರ ಬರ್ಪೆರೆ ಇದು ಲಾಗೆರ ಬಂಡ ಜೀವನ ಜಿಗುಜ್ಜ ದತ್ತು ಗೊಬ್ಬೆರೆ ಗೊಬ್ಬೆರೆ ಮೀಯರ ಮೀಯರ ಮಣ್ಣು ನೀರಿಜ್ಜಿ ಎಲ್ಲಾಡು ಮೀಯರತ್ತು ಗೊಬ್ಬೆರೆ ಏತು ಪೋಂಡು ಇರಗ್ಯಾವ ನಿಕ್ಲಗ್ಯಾವ ಕಾಂಡೆ ಅಂತ ಬೊಲಿಕಿರು ಅಂದು ಪೂರ ಬರ್ಪುಂಡು ರಾತ್ರಿ ಮಧ್ಯಾಹ್ನದೊಕ್ಕ ಬರೂಸನೆ ಬರೂಸನೆ ಮಧ್ಯಾಹ್ನದೊಕ್ಕ ಸಾಧಾರಣ ಆಂಡಲ ಅಂದು ಒಂದಿಜ್ಜಿ ದೊಂಬು ಒಂದಿಜ್ಜಿ ಇಂಚೇನೆ ಗಲ್ಗೆ ಗೊರ ಪನಿ ಪನಿ ಚೂರು ಪನಿ ಬರ್ಸ ಅಂಚ ಇಂಕ್ ಮೆತ್ತೆ ಒಂಜಿ ಇಂಚಿನ ಮೆತ್ತದ ಸಬ್ಬಸ್ ಮೆತ್ತೆ ಮೆತ್ತೆ ಸೊಪ್ಪಿಯೇ ಯಾರೆರಡ ಪಂಡಿನಿ ಆಮೇಲೆ ಮೆತ್ತೆ ಸೊಪ್ಪು ನಮ್ಮ ಕಮಿಷನ್ ಕಮಿಷನ್ ಇತ್ತು ಈ ಗೂಡು ಏಲಿ ಬೂರುವ ಬೋಲಿ ಅದು ನಿಕ್ಲೆ ನಾನತ್ರ ಅದು ತಿಪ್ಪಿದಾರಿಗೆ ಗೂಡಿಯ ಎಷ್ಟು ಗೂಡು ಅವು ಈಗಿನ ಬದಲ ಸಿಂಬ ಗೋಡಿ ಅದು ರಂಗಿರದ ಪಾರ್ಟಿಸಿದು ನಾನು ಬಣ್ಣತೆ ಮಣಿ ಪೋರ್ಚಿಂದ ಇದೇ ಬಣ್ಣಿ ಇದು ನೇ ಚಟ್ನಿ ಬೊಲ್ಲ ಅಂಡು ಯಾರು ಬೀತೆ ಯಾರು ಬೀತೆ ಮಲ್ಲೇಜಿ ಕೊಡಕ್ಕನುಂಡು ఉందా ಅಯ್ಯೋ ಈ ಚಟ್ನಿದ ಪನೀರ್ಲ ಮರತ್ಕೋಣ ಅಂದು ಪುದೀನ ಚಟ್ನಿ ಇನ್ನಿಂಚ ಬೊಲ್ಲ ಆಯಿನಿ ನೀರ್ ಮೈತ ಪುದೀನ ಚಟ್ನಿ ಕಡೆ ನಾನು ನೀರ್ ಮೈ ಪೆರಬಲಿ ಮುಂಚಿ ಪುದೀನ ಒಂಜಿ ಶುಂಠಿ ತಾರೈ ಬೊಕ ಉಪ್ಪು ಹಾತೆ ಸೂಪರ್ ಆಪುನ ನಸುಗು ಅಂಚನೆ ಪುದೀನ ಎಡ್ಡೆಲ ಬೊಲ್ಲ ನಂದು ಪುದೀನ ಬೊಲ್ಲ ಚಟ್ನಿ ಆಂಡ ಖಾರ ಖಾರ ಅದು ಕೊಡಕ್ಕನುಂಡು ಅಂದೆ ಎಲ್ಲಿ ಊರು ಅಂಬೆ ಎಲ್ಲಿ ಊರು ಅವು ಆನ ಸಿಂಬ ಗೆಪ್ಪಿರ ಗೋಣಿ ಬಾರ್ದೆ ಅವು ಅವು ಹೋಗ್ಬಿಡಲ್ಲ ಗೋಣಿ ಐಕಾಗಲ್ಲ ಬಿಲ್ಲೆ ಮೂಲು ಮೀನ್ದ ಪುಚ್ಚೆಲೆಗೆ ಎಲ್ಲಿ ಒಂಜಿ ರಡ್ಡು ತುಂಡು ಪಲ್ಯರ ಕೈಪುದುಂಡು ಅಕ್ಲೆ ಸೊಪ್ಪು ಚಟ್ನಿ ಕದಾಲ ಕಮ್ಮೆನೆಜ್ಜದ ಐಕು ಮೀನ್ದ ಪುಚ್ಚೆಲೆ ದಾದ ಮಕ್ಕರ ಬೊಲ್ಲ ತೀರ್ಥ ಆತು ಬೊಲ್ಲ ಆಗ್ತಿದ್ದೆ ಸೋಪುಂಡು ತುಲಿ ಅಲ್ಲೇ ಕ್ರಿಸ್ಪಿಂಡಿಯಪ್ಪ ತೂಲೇರು ಅಮ್ಮನ ಅಡಿಗೆ ಈತಿನಟ ಫೇಲ್ ಆಗ್ತದ ಅವ್ವೆ ಅಂಚ ಮನು ಬೊಕ್ಕ ಗುಡ್ಡೆ ಪೋಪಾ ನೀನು ಬೇಡ ಎಂಗ್ಲು ಗುಡ್ಡೆ ಪೋಪ ಎಂಗ್ಲು ಗುಡ್ಡೆ ಪೋಪ ಬಾಯ್ ಶಿಂಬಾ ಕಾಂಡ ಬರ್ಸ ಪೂಜಿ ಗುಡ್ಡೆ ಗೊಂಜಿ ರೌಂಡ್ ಪೋದು ಬರ್ಕ ಅಬ್ಬಾ ದೊಂಬಿ ಜಾಣ್ ಇಂಚಿತು ಏರಾಪುಜಿ ಕ್ಯಾಮರಾನು ಕಣ್ಣೆಂದ ಹಾಕೊಂಡು ಉರಿಯುಂಡು ಇವತ್ತು ಗಟ್ಟಿ ಬತ್ತನ್ನ ಆತು ಬೂರು ರಾಟದಾತ ಮೊಬೈಲ್ ಜಾಲ್ಡೊಂಜಿ ಬಲ್ಲೆ ಕಟ್ಟುದನು ಒಂತೆ ದೊಂಬುಂಡು ಕುಂಟುಪುರ ಆಜಿಟ್ರೆ ಟ್ಯಾರೆಸ್ ಆಜಿಟ್ನ ಬರ್ಸ ಬನ್ನ ಬಲ್ತದಾನಗ ಅವು ನೊಂಗಿನಲ ಚಂಡಿ ಆಪ್ನ ಅಂಚಂದು ಪರ್ಮನೆಂಟ್ ಅತ್ತು ಪೂರ ಪಾಡ್ದು ದೆಪ್ಪರೆ ಪಂದು ಕಟ್ಟಿದಿನ ಬಲ್ಲು ಸಿಲ್ವರ್ ಫಿಶ್ ಮಲ್ಪ್ಲೆ ಸಿಲ್ವರ್ ಫಿಶ್ ಮಲ್ಪ್ಲೆ ಮಸ್ತ್ ರಿಕ್ವೆಸ್ಟ್ ಇತ್ತು ನಂಗೆ ಸಿಲ್ವರ್ ಫಿಶ್ ಪಂಡ ಬೊಳೆಂಜೀರ್ ಪುಣ್ಯ ಇನ್ನೊಂಜಿ ಬೊಳೆಂಜೀರ್ ತಿಕ್ಕಂಡು ಅವಲ ಒಂತೆ ಎತ್ತೀನಿ ಏತು ಏತುಂಡಿ ಬೊಳೆಂಜೀರು ಹಾಂ 3/4 ಕೆಜಿ ಬೊಳಂತ ಬೊಳಂತ ಹೀಗೆ 3/4 ಕೆಜಿ ಬೊಳೆಂಜೀರ್ ತಿಕ್ಕಂಡು ನಾನು ಚಾ ಬರ್ಕ ಚಾಪಲ್ಲ ಚಾ ತಿನಿ ಇನ್ನು ಕಾಫಿ ನನ್ನ ಸಾಮಾನು ಸಾಮಾನು ಸೆಟ್ ಮಲ್ಪೆರ್ ಉಂಡು ಸಾಮಾನು ಸೆಟ್ ಮಲ್ಪೆರ್ ಕಾಲೇಜ್ ಡಬ್ಬಿಲೆಡ್ ಪೂರ ಆಲ್ರೆಡಿ ಉಂಡು ಆಲ್ರೆಡಿ ಪೂರ ಉಂಡು ಡಬ್ಬಿಲೆಡ್ ಸಾಮಾನು ಅಂಚ ಓಲ ಜಿಂಜಾಯಿರ ಪೂರ ದಾಲ ಇಜ್ಜಿ ಜಸ್ಟ್ ಅಡೆಗೆ ಓಪನ್ ಮಲ್ಪನೆ ಪೂರ ಪ್ಯಾಕೆಟ್ ಪ್ಯಾಕೆಟ್ ಡಬ್ಬಡು ಪಾಡ್ನ ಆತೆ ಫುಲ್ ಮಲ್ಪೆರ್ ಜಿಂಜಾಯಿರ ಇರಗ ದಾನೆ ಪತ್ತೊಂದಿನಿ ಮುರ ನೀರುಳ್ಳಿ ಕುದ್ದೆ ಮುಂಚುಂಡಿ ಕುದ್ದೆ ಮುಂಚಿದ ಪ್ಯಾಕೆಟ್ ಇಜ್ಜಿ ತೂಲೆ ಓಡಿ ಇಜ್ಜಾತ ಚೀಟ್ ಹಿಡಿದುಲೆ ಇಂಕಿತೆ ನೆನಪಾಯಿನಟ ಅಂಡು ಅಂಚಿನ ದಾಲ ಆಫರ್ಸ್ ತಿಕ್ಕಿಜಿ ಆಫರ್ಸ್ ದಾಲೇಜಿ ಅಣ್ಣೊಂಜಿ ತಿಕ್ಕುಂಡು ಇಂದೆಟ್ಟು ರಡ್ಡು ಪ್ಯಾಕ್ ಆಫ್ ಇಂದು ತಿಕ್ಕುಡು ಫ್ರೀ ಏಪಲ ಒಂಜಿ ತಿಕ್ಕುಡು ರಡ್ಡು ತಿಕ್ಕುದು ಒಂಜಿ ಸೋಪುದ ಇವರ ಪನಿ ಪನಿ ಗುಲ್ಬ ಕಣ್ಣೊಂಜಿ ತಿಕ್ಕುಡು ಈತೆ ಬೊಕ ದಾಲ ಲಾಭ ಇಂದೊಂಜಿ ಫ್ರೀ ಕೊಡ್ತೀನಲ್ಲ ಅಂಗಾರ ಬೈ. ಒಂಜಿ ನೆನಪಂದಿನ ಕಜಿಪು ನಮ್ಮಲ್ಪ ಏಪಲ ಬರ್ಪುಜಿ ಮೀನು ಮೇನ್ ರೋಡ್ ಬರ್ಪು ಬಟ್ ನಮ್ಮ ಒಂತೆ ಉಲಾಯಿ ಉಲಾಯಿಗ್ ಬರ್ಪುನೆಜ್ಜು ಆರ್ನಕೇಂದ್ ಮೇನ್ ರೋಡ್ ಬತ್ತಾನಗ ಪೋದಾಪುಂಡು ಇನಿ ಒಂಜಿ ನೆನಪಂದೆ ಮೀನು ಬತ್ತುಂಡ ಉಲಾಯಿ ಇಂದು ಬಾರಿ ಟೇಸ್ಟ್ದ ಬೂತಾಯಿ ತೆತ್ತಿದ ಬೂತಾಯಿ ಅವು ಬಾರಿ ರುಚಿ ಮುಲ್ ನಮ್ಮ ಇಲ್ಲಡ್ ಫೇವ್ರೇಟ್ ಕೈ ಫ್ರೈಯೇ ಮನ್ಪೊಡು ಸೊ ಫ್ರೈ ಮಂತೊಂದಿಲ್ಲ ಈ ಫಿಶ್ ಮಸಾಲ ಯಾನ್ ಗ್ರೈಂಡ್ ಮಲ್ತಿತ್ತಿನ ಯಾನ್ ನಿಕ್ಲಡ ಶೇರ್ ಮಂತದೆ ಇಂದು ಯಾನ್ ಗ್ರೈಂಡ್ ಮಲ್ತಿತ್ತು ಒಂಜಿ ರಡ್ಡ್ ವಾರ ಎಬೋವ್ ಅಂಟುಲು ಇತ್ತೆಲ ಫ್ರೆಶ್ ಉಂಡು ಗ್ರೈಂಡ್ ಮಂತಿನಟ್ ಫಿಶ್ ಫ್ರೈ ಮಂತುಂಡ ಸೂಪರ್ ಆಪುಂಡು ಆಂಡ ಅಂಟುಂಡು ನಮ್ಮ ಗ್ರೈಂಡರ್ ಗ್ರೈಂಡ್ ಮಂತಿನ ಮಿಕ್ಸಿರ್ ಆಂಡ ಆತೊಂಜಿ ಅಂಟುಜಿ ಅಂತೆ ಕಾರ್ನ್ಫ್ಲವರ್ ಪಾಡ್ನಾಂಡ್ ಕಾರ್ನ್ಫ್ಲವರ್ ಪಾಡ್ನ ಚಪ್ಪೆ ಆಪುಂಡು ಐಕ್ ಗ್ರೈಂಡ್ ಮಲ್ಪುನಗ ಎಡ್ಡೆ ಮುಂಚಿ ಪಾಡ್ದಿ ಓಡು ಎಡ್ಡೆ ಮುಂಚಿ ಪಾಡ್ಜಿಂಡ ಫ್ರೈ ಮನ್ಪುನಗ ಖಾರ ಚೆಕ್ ಮಂತೊಂಚೂರು ಪೆಪ್ಪರ್ ಪೌಡರ್ ಪಾಡ್ನ ಯಾನ್ ದಾದ ಮಲ್ಪೆ ಪಂಡ ಗ್ರೈಂಡ್ ಮಲ್ಪುನಗ ಕುದ್ಯ ಮುಂಚೆಲ ಪಾಡ್ದು ಗ್ರೈಂಡ್ ಮಲ್ಪೆ ಕುದ್ಯ ಮುಂಚೆ ಪಲ ಖಾರ ಕೊರ್ಪುಂಡು ಉದ್ದ ಮುಂಚೆ ಆತ ಖಾರ ಇಪ್ಪುಜಿ ಆಂಡ ಈ ತೆತ್ತಿದ ಬೂತಾಯಿ ಕಾವಲಿಡು ಸರ್ತ ಜಪ್ಪುಜಿ ತಾಂಟು ಮೋಡು ಇಂದೆನು ಡೀಪ್ ಫ್ರೈ ಮಂತ್ರ ನೆಡ್ಡೆ ಆಂಡ ಡೀಪ್ ಫ್ರೈ ಇರ್ದು ಈ ಮಸಾಲ ಪಾಡ್ ತವಾ ಫ್ರೈ ಮಂತ್ರ ಸೂಪರ್ ಆಪು ತುಲೆ ತಾಂಟು ಮೋಂಟುಂಡು ಅಂಡ್ ಬಾರಿ ಬಂಗಾರ ಜಪ್ಪು ಆಪು ಫಾಲ್ಸ್ ಬಿಸಿಯೇ ಬಿಸಿ ನಮ್ಮ ಫಾಲ್ಸ್ ದಾಲ ಏತ್ ಗಾಡಿ ಇತ್ತನೆ ಕಡೆ ಐನು ಓ ಮಲ್ಲವಲ್ಲನಾ ಹಾಂ ಜೆಚಿಬಿ ಜೆಚಿಬಿಯಾ ತಾದಂಬೆ ಆತ ತಿಂದಕದಾನೆ ಆಯ್ತಂಡು ನಿಬೇದಾನಿ ನೀ ನಮ್ಮನೆ ಎಲ್ಲಿ ತನಕ ಬರು ಒಂದೇ ಗುಡ್ ಮಾರ್ನಿಂಗ್ ಮಾತಾಡಂಗ್ಲಾ ಪುಲ್ಲೆ ಕಾಂಡದ ಸೊಲ್ಮೆಲು ಏನ್ ಚೊಲ್ಲ ಪೂರ ಇನಿ ಕಾಂಡ ಚಾಕ್ ಸರ್ಕಸ್ ತಿಂಡಿ ಸರ್ಕಸ್ ಪುಂಡಿ ಸರ್ಕಸ್ ಪುಂಡಿ ದಾಯ ಪಂಡಿ నేను ಮನ್ಪೊಡೋಣ ಸರ್ಕಸ್ ಮನ್ಪೊಡ ಈಗ ಸರ್ಕಸ್ ಪುಂಡಿ ಯಜಮಾನ್ರನ್ನ ಯಜಮಾನ್ರನ್ನ ಹೋಟೆಲ್ ತೂ ಒಟ್ಟಿಗೆ ಅಂಚ ಹೋಟೆಲ್ ತೂಯರು ಪಿದಾಡ್ದೇರು ಪಿದಾಡಿಯರು ಆಯುಷನ್ ಲೆತ್ತೇರು ಆಯುಷನ್ ಲೊತ್ತ ಇವಾಗ ಹೆಂಗೆ ಕೊರ್ತಿಗುರು ಆಪುಜ ಐಕೆ ಯಾನ್ಲ ಪಿದಾಡ್ನಿ ಹೆಂಗೆ ಒಂಚೂರು ತರಕಾರಿ ಲಾವೋಡು ಹೆಂಗೆ ಒಂಚೂರು ತರಕಾರಿ ಲಾವೋಡು ಅಂಚ ಪೋಯಿ ಬಂದು ಅಂಚ ಪಿದಾಡ್ನಿ ನಿನ್ನ ಕ್ಲಿಪ್ಪು ಉಂಡಿಯೇ ಎನ್ನ ಎನ್ನ ಈ ಇದು ಚೂರು ಕುಜಾಲಿ ಕ್ಲಿಪ್ಪು ಓಡ ಬಲ್ಲುಡು ಹಿತಶತ್ರುಲು ಬಲ್ಲುಡು ಕಟ್ಟೋಡು ಎನ್ನ ಕುಜಾಲ ಕೆಲೆಂಜಿ ಗೊತ್ತುಂಡು ಅಂದ ಅಣ್ಣೆ ಪಿದಾಡಿಯರು ಎನ್ನೆ ಎಡ್ಪ ಏ ಒಂಜಿ ಕ್ಲಿಪ್ ಕೊರಿಯ ಮಾಕ ಚಾಪರಿಯಾರಾ ಎಂಗಲ ಚಾಪುರ ಪರ್ದ ಎಂಕ್ಲೆಗ್ ಇಂದು ಸರ್ಕಸ್ ಪುಂಡಿ ಎಕಡೆ ಪಂಡದ ಸರ್ಕಸ್ ಪುಂಡಿ ಇಂದು ಅಂಜು ಒಂಚೂರು ಗಟ್ಟಿ ಇತ್ತಂಡ ಈ ಮಾಸ್ಕ್ ಪಾರ್ದನದ ಅಂಬೆ ಕಟ್ಟುನು ಸತ್ಯ ಈ ಇಡೀ ದಿನ ಮಾಸ್ಕ್ ಪಾರ್ದು ಬೇಲೆ ಮಲ್ಪನಕ್ಲೆ ಪೂರ ಲಂಗ್ಸ್ದ ಪ್ರಾಬ್ಲಮ್ ಸ್ಟಾರ್ಟ್ ಆವು ಇಜ್ಜಿನಲ್ಲ ಆತಂದ ಆಪುಂಡು ಅಬ್ಬ ಎಂಕಿಂಚ ದಂಬೆಂಚ ದೆತ್ತು ನಾನು ಪೋಯ್ಸಲ್ಲ ಲಂಚನೆ ಬಸ್ ಕುಲ್ದಾನಗ ಬತ್ತದ ಬಸ್ ಕುಲ್ದಾನಗ ಫಸ್ಟ್ ಬಸ್ ಬತ್ತ ಕುಲ್ದಾನಗ ಎಂಕ ದಂಬು ಕಟ್ಟುನು ಹೊರನ್ನೇ ಮಾಸ್ಕ್ ತಕ್ಕೊಂಡಿತ್ತೆ ಎಂಕ ಆವೊಂದಿತ್ತು ನಾನು ನಿಂಬೆರಡು ಬತ್ಕೊಂಡಂತೆ ಎಂಕ ದಂಬು ಕಟ್ಟುಂಡು ಇದೆಲ್ಲ ಪ್ರಾಬ್ಲಮ್ ಉಂಡದ ಅನ್ನ ದಂಬು ಕಟ್ಟುಂಡು ದಂಬು ಕಟ್ಟುಂಡು ಐಕೆ ಯಜಮಾನ್ ನೆರವಂತೀರು ಅಂಚಿಜಿನ ಎಂಚಿನ ಮಾಸ್ಕ್ ಕರ್ಮ ಅಬ್ಬ ಆಮೇಲೆ ಅಂಗಡಿ ಈವೆಂಟ್ ಹೋಟೆಲ್ ನಮ್ಮ ಟೇಬಲ್ ಪೂರ ಪುಂಕೆ ಐದಳು ದೀದು ಟೇಬಲ್ ಪೂರ ಅಟ್ಟೆಟ್ಟು ದೀತು ನೂರು ನಮ್ಮ ಟೇಬಲ್ ಪೂರ ಪುಂಕೆ ವೈದಳು ದೀತಿ ನಡೆಗೆ ಹೋಟೆಲ್ ಪೂರ ಬೋರ್ ಬೋರ್ ಆಗ್ತದೆ. ಓ ಬಸ್ ಇಜ್ಜದ ಅಂಚ ಕಾರೇ ಕಾರ್ ಕಾರೇ ಕಾರ್ ಲೈನ್ ತೋಜನ ನಮ್ಮ ಬೀಸ್ ರೋಡ್ ಹೆಂಗ ಪಾಟೇರ ಆಪುಜಪ್ಪ. ಓ ಮೂಪುರ ಗೊಬ್ಬುನಲ್ಲ ಉಂಟು. ಖಾಲಿ ಬೇಬಿ ಮಾತ್ರನಾ? ಎಲ್ಲೇ ಜೋಕಲ್ಲ ಮಾತ್ರನಾ? ಎಲ್ಲೇ ಜೋಕಲ್ಲ ಮಾತ್ರನಾ? ಇದು ಮಲ್ಲ ಕಾಪುನಜ್ಜ ಹಾಂ ಪತ್ತೊಂಜು ವರ್ಷದ ಪತ್ತೊಂಜು ವರ್ಷ ಏತು ಈತು ಕೊಡ್ತಾಂಡು ಬನ್ನಾಗ ಬ್ಯಾಂಕ್ಗೆ ಬ್ಯಾಂಕ್ಗೆ ಪೂರ ಪೋಯರ್ ಇತ್ತು ಲೇಟ್ ಆಂಡ್ ಗಂಟೆ 12 ಅರೆ ನಾನು ಏಪ ಪೋ ದಾಟಿಲ್ಲ ಈತು ಪೊರ್ತಾಪುನಂದು ಗೊತ್ತಿತ್ತು ಒಂಜಿ ನುಪ್ಪ ಆಂಡ ಒಂಜಿ ಮಂತ್ ಬೈದೊಲಿ ಒಂಜಿ ಆಮ್ಲೆಟ್ ಆಂಡ ಮಲ್ತು ಉಂತೊಲಿ ಅತ್ತ ಉಪ್ಪಡ್ಡ ಆಂಡ ವನಸ್ ಮಂತು ಬಟ್ ಇಲ್ಲಡ್ದ ಆಲೇಜ್ ಐಕ್ ಒಂಜಿ ವನಸ್ ಪಾರ್ಸಲ್ ಕನಕ ಬಂದು ಪೋಯೇರು ಯಜಮಾನ್ರಲ್ಲ ಆಯುಷದ ಬಡಾವುಲ ಆಪುಂಡು ಜೋರು ಐಕ್ ಒಂಜಿ ವನಸ್ ಒಂಜಿ ಮನ್ಪುಗ ಮುಲ್ಪನೆ ನಮ್ಮ ಕೈತಳ್ಳು ಒಂಜಿ ಹೋಟೆಲ್ ಉಂಟು ಆ ಹೋಟೆಲ್ಗೆ ದಾಲ ಸಿಟಿ ಇರ್ದತ್ತು. ಹೋಟೆಲ್ ಗುಂಡತ ಹೋಟೆಲ್ ದಕ್ಲೆಗೆ ಹೋಟೆಲ್ ತಿನಿಯರ ಆಸೆ ಪಾರ್ಸಲ್ ಪತ್ತೊಂಬರ್ಪುನ ಪೆಟ್ಟುದಿಲ್ಲ ಅವಳು. ಕಬಾಬ್ಗೆ ಬೂತಾಯಿ ಫ್ರೈಗೆ ಎಂಜ ಮಾತೊಂಡು ನನ್ನ ತೂ ಓಡ್ದಾದ ಸುರು ಉನ್ಪುನು ಬಡವುಡು ಲೋಕೆಜ್ಜಿ ಯಾನ್ ಮುಕ್ಲೆ ಪಲಾವ್ ಮಲ್ತದಾಯನ ಕುಕ್ಕರ್ಡ್ ಮುಕ್ಲೆಗೆ ಆತ ಮಸಾರ ದಾದೆ ಹೂ ಮುಪ್ಪ 30 ರೂಪಾಯಿ ಕಡೆ ಅರ್ಧ ಎಂಚಿನ ಕುಕ್ಕರ್ದೊಂಜಿ ಎಂಚಿನ ನಾ ಹೊಡಿತ್ತಂಡು ಕುಕ್ಕರ್ದೊಂಜಿ ಕೈಯ ಹೊಡಿತ್ತಂಡು ಐಕ ಅವನೇನು ಶಾಪ್ ಆಂದೋತನಿ 30 ರೂಪಾಯಿ ಅನ್ ಕೊರ್ದಿತ್ತ ಪಿರ ಕೊರ್ನಿ ಯಜಮಾನ್ರು. ಮಧ್ಯಾಹ್ನ ಹೋಟೆಲ್ದ ವನಸ್ ಮಲ್ತದ ಬೊಕ್ಕ ಎನ್ನ ಎಡಿಟಿಂಗ್ ಬೇಲಿಡ್ ಪೂರ ಬ್ಯುಸಿ ಅದು ಬೊಕ್ಕ ರಾತ್ರೆಗೆ ನಾನು ಅಟಿಲ್ ಮಂತೀನಿ ಕೋಡೆ ದೊತ್ತೊಂದು ಇದಿತ್ತೆ ಬೊಳಂಜೀರ್ ಮೀನು ಅಂಚನೆ ಮೂಲು ಬೊಳಂಜೀರ್ಲ ಫ್ರೈ ಬೋಡು ಬಂದು ಪನ್ನೊಂದಿತ್ತೆ ಅಂಚೆ ಒಂತೆ ಸಾರು ಮಂತೆ ಒಂತೆ ಫ್ರೈ ಮಂತೆ. ಈ ಮೂಜಿ ದಿನದ ಬ್ಲಾಗಿನಿ ಒಂಜೇ ದಿನದ ಬ್ಲಾಗ್ ಬರೋದೊಂದು. ಸೊ ಈತೆಕ್ ನಮ್ಮ ಬ್ಲಾಗ್ ಮುಗಿಪುಗ ತಿಕ್ಕುಗ ನಮ್ಮ ಎಲ್ಲರ ಬ್ಲಾಗ್.